ಹಲೋ ಗೈಸ್, ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಾತೆಲ್ಲಂಚಿಲ್ಲರು ಮಾತೆಲ್ಲ ಸೌಖ್ಯಲ್ಲರು ಬಂದು ಇನ್ನೊಂದಿಲ್ಲ ಯಾನ ಸೌಖ್ಯಡಿಲ್ಲೆ ಯಾನ್ ಸೌಖ್ಯಡಿಲ್ಲೆ ಯಾನ ಅಪ್ಪ ಸೌಖ್ಯ ಹಿಡಿಚಿರು. ಸೊ ಅಂಚಾದ ಯಾನು ನೀ ಹಾಸ್ಪಿಟಲ್ಡುಲ್ಲೆ ಕೋಡೆ ಬರ್ತದೆ, ಕೋಡೆ ಲಾಗ್ ಮಲ್ಪುಡುನೆ ಅಂತೆ ದಾಲ ಕನ್ಫರ್ಮ್ ಅಂತೆ ಲಾಗ್ ಮನ್ಪುನ ಬೊಡ್ಚಿ ಪಂದೆ ಯಾನೇನು ಮನ್ಪುಂದುಲ್ಲೆ. ಸೊ ಇತ್ತೆ ಕೋಡೆ ಅಡ್ಮಿಟ್ ಆತೇಂಗ್ಲ ನಾನು ಇನ್ನೇ ಒಂಜ ಬೇತೆ ಹಾಸ್ಪಿಟಲ್ ಪೋಲೆ ಬಂದಿರು. ಕಂಡೀಷನ್ ಅಂತ ಕ್ರಿಟಿಕಲ್ ಉಂಡು ಅಂಚ ಅದು ಅಂತ ನಂದು ಗೊತ್ತೊಂದಿತ್ತು. ಅಂಚಿತ್ತೆ ಲಾಗ್ ಮಲ್ಪುನ ಬುಡ್ ಚಂದ ಏನೆಂತೂ ಬೇಳೆ ಎಲ್ಲ ಬಿಡ್ತೇವೆ ಆಯ್ತಾ. ಸೊ ಲಾಗ್ ಅಂಡ್ಲ ಪಾಡೊಂದು ಇಪ್ಪಗ ಬಂದೆ ಏನಿತ್ತೆ ಲಾಗ್ ಮಿಡ್ಲು ಮಂತು ಐಪುನ ಅಂಚ ಇನ್ನು ದಾದ ಅಂತ ಗೊತ್ತೈತಿ ಚಿಕ್ಕಪ್ಪ ಅಕ್ಕ ಬರೋಡಾತಿ ದಾದ ಮನ್ಪಿರೊಂದು ಗೊತ್ತಿದ್ವಿ. ಅಂಚ ಪ್ರಾಬ್ಲಮ್ ದಾದ ಪಂಡವಾರು ಒಂಥರ ವೀಡಿಯೋ ಇತ್ತದು ಮತ್ತೆ ಅವು ದಮ್ಮದ ಪ್ರಾಬ್ಲಮ್ ಬರ್ತದೆ. ಇತ್ತೆ ಇನ್ನೊಟ್ಟಿಗೂ ಸುಮಾರು ಇತ್ತೆ ಟೆಸ್ಟ್ ಮಾಡ್ನಾಗ ಬೇತೆ ಪ್ರಾಬ್ಲಮ್ ತೋಜೊಂದುಂಡು. ಅಂಚ ಕೋಡೆಯನ್ನು ಮುಲ್ಪ ಹಾಲ್ಟ್ ಆದಿತ್ತೆ ಅನ್ನೆಲ್ಲ ಅಪ್ಪಲ್ಲ 2 ಜನ ಬತ್ತನ ಬಸ್ಸಡ್ ಮುರಾಣಿ ಬಂಡೇರು ಗೌರ್ಮೆಂಟ್ ಹಾಸ್ಪಿಟಲ್ ಬತ್ತಿ ಇತ್ತೇನೆ ಬೋಲೆ ಆ್ಯಂಬುಲೆನ್ಸ್ ಬಂತೊಂದು ಪೋಯರಾಗ ಅಪ್ಪ ಬೋರ್ಚಿ ಬಂಡೇರು. ಅಂಚ ಅಗ್ಲ ಮುಂಡು ತನಟ್ಟೆ ಈತ ಪುರ ಆತ್ನ ಅಗ್ಲಿಗೆ ಹುಷಾರು ಜನ ಅಪ್ಪಗೆ ಬತ್ತುಂಡಿತ್ತೆ ಚೂರು ಕ್ಲಿಯರ್ ಆಗ್ತದೆ. ಅಂಚ ಇತ್ತೆ ಒಂದು 3 ಟ್ಯಾಬ್ಲೆಟ್ ಪಿದ ಹಿಡ್ದು ಬರ್ತಾರ ಅಂತೀರಿ ಜನೌಷಧಿ ಪೋತು ಪೋಡಿಗೆ ಹಾಕೊಂಡು ದಾದ ಪುರ ಆಗುಂಡು ಬಂದಿತ್ತೆ. ಚಿಕ್ಕಪ್ಪನಾಗಲಿ ಮಧ್ಯಾಹ್ನ 1 ಗಂಟೆ ಬತ್ತಂಡ 1 ಗಂಟೆ ತುಂಬತ್ತಾನೆ ಇಂಗ್ಲ ದಾದಂದು ಕನ್ಫರ್ಮ್ ಅಂತ ಬಂದ್ಬಿಡು. ಇಜ್ಜಂಡ ಒಂಜ ಕುಡ್ಲ ಬೋಡು ಇಜ್ಜಂಡ ಬ್ಯಾಂಗ್ಳೂರು ಆ ಸೈಡ್ ಬೋಡು ಇಂಕ ದಾದ ಮನ್ಪುನಂದೇ ಗೊತ್ತೊಂದಿಜ್ಜಿ ಏನಿತ್ತೆ ಜನೌಷಧಿ ಪೋದು ಮರ್ದು ಒಂಚೂರು ಪತ ಬರೋಡು ಹೆಂಗೆ ಕೋಡೆ ಮನ್ಪುಡು ನೆಂತೆ ವೀಡಿಯೋ ಬೊರ್ಚಿ ಬುಕ್ಕ ದಾದಂದು ಗೊತ್ತು ಜತ ಮೈಂಡ್ ಫುಲ್ ಬ್ಲ್ಯಾಂಕ್ ಒಂದು ಇಂಕ ಈ ವರ್ಷ ಕರಿ ವರ್ಷ ಫುಲ್ ಇಂಕ ಹಾಸ್ಪಿಟಾಲಿಟಿ ಕರಿ ವರ್ಷಲ್ಲ ಏನು 1 ಮಂತ್ ಮಾಮನೊಟ್ಟು ಗದರ್ನಿತ್ತು 1 ಮಂತ್ ಇಜ್ಜಿ ಒಂಜಿ 20 days ಮಾಮನೊಟ್ಟುಗಿತ್ತೆ ಬುಕ್ಕೊಂಜಿ 20 days ಅಪ್ಪನೆಂಗ್ಲ ಹಾಸ್ಪಿಟಲ್ ಮಾಡ್ದಿತ್ತ ಒತ್ತಾಡ್ ಪಡ್ನಿತ್ತೆ ಆರಾದೆ ಬತ್ತದೇರು. ಸೊ ಆರಾದು ಬಂದಾಗ ಟೈಮ್ ಮೀರ್ದು ನಂತೋಜು ನಿಂಕು ಹಿಂಗೆ ದಾದ ಮನ್ಪು ನಂಗೆ ಗೊತ್ತಾಗಜಿ ದಾದ ನನ್ನ ಲೈಫ್ ಇತ್ತೆ ಇಂಕ ಹಾಸ್ಪಿಟಲ್ ಏನೋ ಒಲ್ಲ ಒಂಜಿ ವೇಳೆ ಜಾಬ್ಗೆ ಪೋತಿತ್ತೇನೆ ಇಂಕ ಕಷ್ಟ ಆತು ಇತ್ತದೆ. ಆ್ಯಂಡ್ ಇಲ್ಲಲ್ಲಿ ನೋಡ್ತೀವಿ ಪುನಃ ಯಾನೇ ಪೂರೆಲ್ಲ ಮೇಂಟೈನ್ ಅಂತ ಉಂಡು ಇಲ್ಲಲ್ಲಿತ್ತೆ ಅಮ್ಮುಲ್ಲೇರು ಅಂಡ ದೂರ ಪೋಪುನಂಡ್ಲ ಯಾನೇ ಪೋಡತ ಬುಕ್ಕ ಜಾಬ್ ಗೊತ್ತಾ ರಜೆ ಪಾಡ್ದೆ ಬರೋಡಂಡು ಬುಕ್ಕ ಗಡಿ ರಜೆ ಪಾಡ್ನಲ್ಲ ಎತ್ತು ರಜೆ ಪಾಡಿನ ಅಕ್ಕನ ಮದಿಮೆಗೆ ಅಪ್ಪಗೆ ಹುಷಾರಿದ್ದನಪ್ಪಗ ಮಾಮಗೆ ಹುಷಾರಿದ್ದನಪ್ಪಗ ಈಗ ಪುರ ಸುಮಾರು ರಜೆ ಪಾಡ್ದೆ ಪಿರ ಇತ್ತೆಲ್ಲ ಅಂದಂಟೆ ಎತ್ತು ದಿನ ರಜೆ ಇದ್ದಾಗೊಂದು ಗೊತ್ತುಜಿ. ಅಂಚ ದಾದ ಡಿಸೈಡ್ ಮಲ್ಪೊಡು ಅಂತ ಹಿಂಗೆ ಗೊತ್ತೊಂದಿಜ್ಜಿ ಬುಡ್ಪುಗು ಕೊಯ್ನಿ ಸಂಡೆಲ ಸಂಡೇ ಏನಾಡ್ದಾರ ಹೋಟೆಲ್ ಕ್ಲೋಸ್ ಆಗಿತ್ತು ನನಗೆ ಕಡೆ ಚಾವರಿಯರ ಒಡೆಗೆ ಹೋಗೋಯೇನು ಅಂಚಿ ಜಟ್ಟಿಬಳ್ಳ ರೋಡು ಅಂಚಿ ನಡತು ಹೋಯ್ತು ಅಂಚೆ ಬೋರ್ಡು ಒಂದು ಮಾತ್ರೆ ಕಲೆಕ್ಟ್ ಮಾಡ್ಕೊಂಡು ಬರುತ್ತೆ ಮೆಡಿಸಿನ್ಸ್ ಜನೌಷಧಿ ಹೋದತ್ತು ಹಾಸ್ಪಿಟಲ್ಗೆಲ್ಲ ಇಲ್ಲಿದೆ ನಲ್ಲೂರು TB ಪೇಷಂಟ್ಲೆಲ್ಲ ಅಂತೆ ಡಾಕ್ಟ್ರ್ ಕೊಡೆ ಬಂದರು ಮಾಸ್ಕ್ ಮಾಡೋನು ಅವು ಪಗ್ಗರ್ದು ಬಂದು. ಸೊ ಅಂಚೇನೆ ಕೊಡೆ ಇರ್ತಕ್ಕೆ ಮಾಸ್ಕ್ ಮಾಡೋದಿಲ್ಲ ಇಂಕಲ ಶೀತ ಚೆಮ್ಮ ಇಂಕಲ ಹಾಸ್ಪಿಟಲ್ ಹತ್ರ ಇಂಕಲ ಆರೋಗ್ಯ ಸರಿ ಇಪ್ಪುನಂದು ಇದ್ದಿ. ಅಂಚೆ ಬಹತ ಅನ್ನೊಂದು ಗೊತ್ತಿದ್ದಿ ಚಿಕ್ಕಪ್ಪನಾಗಿ ಮತ್ತು ಬರಡತ್ತೆ ಅಕ್ಕನಾಗಿ ಎತ್ತುಲ್ಲಿಗೆ ಎತ್ತೊಂದು ಬರ್ತಿರು ಅಂಚ ಮಸ್ತ್ ಕೋಡಿಗೆ ಅವನೊಂದು ಅದ ಮಲ್ಲ ಹಾಸ್ಪಿಟಲ್ ಕೊಂಡೊಂದು ಪರಿಚಿಟ್ಟ ಕಂಡೀಷನ್ ಮಸ್ತ್ ಒಂದು ವಾಪಸ್ ನರ್ಸಲ್ಲಿ ಬತ್ತು ಬಂದಿರು ಕೆಲವೊಂದು ತೀರ ಪಂಪುಜ ಅಂದಿರು ದಯಂಡ ಒಂದು ಪೈಕ್ ಬೋಡಪ್ ನಂಚಿನ ಟ್ರೀಟ್ಮೆಂಟ್ ಇದ್ದಿಂದು ತಾಲೂಕು ಹಾಸ್ಪಿಟಲ್ ಗೌರ್ಮೆಂಟ್ ಅಂಚ ಒಂದು ಜಿಲ್ಲೆ ಬೋಡಿ ಜನ ಬ್ಯಾಂಗ್ಳೂರು ಆ ಸೈಡ್ ಪ್ರೈವೇಟ್ ಪ್ರೈವೇಟ್ ಅಂತಂದು ಮಸ್ತ್ ಇಪ್ಪುಂಡು ನಮ್ಮ ಕೈಗೆ ಚೀಕಟ ಆವೊಂದು ಇದ್ದಿ ಮಾಸ್ಕ್ ಬಾರ್ದು ಬುಕ್ಕಲ್ಲ ಆವೊಂದಿದ್ದಿ. ಟೆನ್ಷನ್ ಆಗ್ತದೆ ಗೈಸ್ ಅನ್ನ ಒತ್ತರ ಎಂಚೆಂಚನ ಉಂಡು ಬಟ್ ಅಡ್ಜಸ್ಟ್ ಮಂತೋನಿ ಅನ್ನ ಜೆತ್ತೊಂದು ಪಾತೆರೊಂದುಲ್ಲೆ ವಿಷಯದ ಪಂಡ ಎಂಕಲ ಜ್ವರ ಅಂಚಾದ ಎನ್ನ ಮೋನೆ ಕ್ಲಿಯರ್ ಇಪ್ಪಂದು ಅಂಚನೆ ವಾಯ್ಸ್ ಎಲ್ಲ ಕ್ಲಿಯರ್ ಇಪ್ಪಂದು ನೀನು ಹಾಸ್ಪಿಟಲ್ದ ಛತ್ರಡುಲ್ಲೆ. ಸೊ ಎನ್ನ ಅಪ್ಪ ICUಡುಲ್ಲೆರು ಅಂಚದು
ಛತ್ರ ಡಿಪ್ಪೊಡುಂಡ ಪಂಡ ಐಸಿಯುಡ್ ನಮ್ಮ ಇಪ್ಪೆರಲ್ಲೇ ಅಂಚಾದ್ ಛತ್ರಗ್ ಬತ್ತೆ ಮಧ್ಯಾಹ್ನದಕ್ಕೆ ಎಂಕ್ ಲಾಗ್ ಮನ್ಪೆರಗೆ ಆಯ್ಜಿ ಎಂಕ್ಲೈತೆ ಅಲ್ಪರ್ದು ಇಡೆಗ್ ಶಿಫ್ಟ್ ಆಯ ವೆಲ್ಲಾಕ್ಗ್ ಶಿಫ್ಟ್ ಆದ ಇತ್ತೆ ಅನ್ ಕುಡ್ಲಡುಲ್ಲೆ ಏಪ ಡಿಸ್ಚಾರ್ಜ್ ಆಪುಂಡು ಎಂಚಿನ ಅಂದ್ ಪಂಡ್ರೆ ಆಪುಜಿ ಎಲ್ಲೆ ಕೇರ್ ಟೇಕರ್ನ ಎಂಕ್ಲ ಪಂತ ಸೊ ಎಂಕುಲ ಜ್ವರ ಆತ ಎಂಕ್ಲ ತೀರುಜಿ ಬೊಕ ಮೀಯಂದೆ 2 ದಿನ ಉಂಡು ಎಂಕ್ ಮುಲ್ಪ ಪೂರ ಮೀಯರ್ಲ ಆಪುಜಿ ದುಂಬೆಂದು ಎಂಕ್ ಮೀಯಂದೇನೆ ಎಂಕ್ ಜ್ವರ ಪೂರ ಬತ್ತುದುಂಡು ಎಂಕ್ ಬೊಕ ನೀರು ಪೂರ ಸೆಟ್ಟಲ ಆಪುಜಿ ಅಂಚಾದ್ ಯಾನ್ ಇಲ್ಲಡೆ ಪೋತೆಲೆ ಮೀಪುನ ಅಂಚ ನನ ಎಲ್ಲೆ ಕೇರ್ ಟೇಕರ್ ಬತ್ತಂಡ ಅಕ್ಲು ಒಂಜಿ 4 ದಿನ ಇಪ್ಪೆರ್ ಬೊಕ ಯಾನ್ ಬತ್ತುದು ಮೊಲ್ ತೂವೊಂಪೆ ಬೊಕ ದಾದ ಮನ್ಪುನತ ನಮ್ಮಲ ಒಂಚೂರು ಬತ್ತು ತೂವೊನಡತೆ ಬೊಕ ದುಡ್ಡುಲ ಸುಮಾರು ಆಪುಂಡು 1300 ದಿನಕ್ ಸೊ ಇತ್ತೆ ಬೇತೆ ವಿಧಿ ಇಜ್ಜಿ ಎಂಕ್ ಬೊಕ ಮುಲ್ಪ ಪೊಸ ಬಿಲ್ಡಿಂಗ್ ನಾಲ್ ಇಪ್ಪೆರ್ಲ ಎಂಕ ಆವಂದ್ ಅಂಚಾದ್ ಎನ್ನಿ ಮುಳುಲ್ಲೆ ಅಂಚ ನನ್ನ 4 ದಿನ ಕರೀತು ಬರಪುನ ಎಂಕ ತರೆ ಪೂರ ಗಿರ್ರ ಪಂಡ ವನಸ್ಸೆಲ್ಲ ಸರಿ ಕಟ್ಟಿಜ್ಜಿ ಫುಡ್ ಓವುಲ ಸರಿ ಕಟ್ಟಿಜ್ಜಿ ಇತ್ತೆ ಯಾನ್ ಕತ್ತಲೆಗ್ ವನಸ್ ಮನ್ಪೊಡಿತ್ತುಂಡು ಯಾನ್ ತಿಂಡಿ ತಿಂದು ಬತ್ತೆ ಬೊಕ ಮುಲ್ಪ ಛತ್ರ ಕ್ಲೋಸ್ ಆಂಡ ಬೊಕ ಬುಡುಪುಜೆರತ ಅಂಚಾದ್ ಎನ್ನ ಲೈಫೇ ದಾದ ಮಾತ ಆವೊಂದುಂಡು ಮಾರ್ರೆ ಎನ್ನ ಲೈಫ್ ಪೂರ ಹಾಸ್ಪಿಟಲ್ಡ್ ಕರಿಪೊಲ್ನೆಕನೆ ಆವೊಂದುಂಡು ಅಂಚ ಚಿಕ್ಕಪ್ಪನಗ್ಲು ಬತ್ತೆರ್ ಬಾವ ಅಕ್ಕ ಬತ್ತೆರ್ ಸೊ ಬೊಕ ಎಂಕ್ಲ ವೆಲ್ಲಾಕ್ಗ್ ಶಿಫ್ಟ್ ಮಂತ ಬೊಕ ನಮನ್ ಸುಳ್ಯರ್ದ್ ಕುಡ್ಲಗ್ ಕಡ್ಪುಡಿರ್ ಸೊ ಎಂಕ್ಲ ಆಂಬುಲೆನ್ಸ್ಡ್ ಬರೋಡ ಉಂಡು ಅಂಚ ಆಂಬುಲೆನ್ಸ್ಡ್ ಪೂರ ಎಂಕ್ ಸಾಕಂಡು ಬೊಕ ಅಲ್ಪ ಮತ್ತೆ ಎಂಕ್ ವೀಡಿಯೋ ಮನ್ಪೆರ್ಲ ಮನಸಾಯಿಜ್ಜಿ ಎಂಚೆಂಚನೋ ಸಿಚುವೇಶನ್ ಇಪ್ಪತ್ತ ಬೊಕ ನಮ್ಮಲ ಸಿಚುವೇಶನ್ ಪೂರ ತೂವೊನೋಡತ ಬೊಕ ಮಾತೆಲ್ಲ ಲಾಗ್ ಮಲ್ತ್ ಪಾಡ್ನಲ ಸರಿ ಅತ್ತುಂದಾಂಡ್ ಸೊ ಅಂಚಾದ್ ಒಂಚೂರು ಚೂರು ಮೇನ್ ಬೊಕ ದಾದ ಪೂರ ಪಾತೆರೊಡು ಒಂದಿತ್ತು ನೈನ್ ಚೂರು ಪಾತೆರ್ದೆ ಆತೆ ನನ್ನ ಎಲ್ಲೆ ರಿಪೋರ್ಟ್ ಬನ್ನ ದಾದ ಅಂದ್ ಗೊತ್ತಾಪುಂಡು ಅದು ನನ್ನ ದಾದಂದು ಎಲ್ಲೆ ರಿಪೋರ್ಟ್ ಬನ್ನ ಗೊತ್ತವು ಸೊ ಒಂಚ ಇನಿ ಆಂಬುಲೆನ್ಸ್ಡ್ ಬತ್ತದ ಒಂಜಿ ಮೇನ್ ವಾರ್ಡ್ ಪಾಡ್ಯರ ಅಲ್ತ್ ದೇತದ ICU ಪಾಡ್ಯರ ನನ್ನ ಪೂರ ಸ್ಕ್ಯಾನ್ ಪೂರ ಆಯ್ಬೊಕ ಗೊತ್ತವು ಅಂಚ ಗೈಸ್ ನನ್ನ ಜರ್ಪುನ ಸೊ ಇನ್ನಿತ ಲಾಗ್ ನೆಡೆಗೆ ಎನ್ ಮಂತೊಂದುಲ್ಲೆ ವಿಡಿಯೋ ಇಷ್ಟ ಆದಿತ್ತು ಒಂಚ ಲೈಕ್ ಮಲ್ಪಲೆ ಅಂಚನೆ ಇನಿ ದಾಲೆಜ್ಜಿ ಏನು ಪಾತೆರ್ನವೇ ಅಂಡ್ ನಾನು ಎಲ್ಲ ಲಾಗ್ನ ಕಂಟಿನ್ಯೂ ಮನ್ಪೆ ಓಕೆ ಬಾಯ್ ಗೈಸ್ ಎಲ್ಲ ದಿಕ್ಕಗ ಶಾರ್ಟ್ ಆದಿಪ್ಪು ಲಾಗ್ ಬಟ್ ಅಡ್ಜಸ್ಟ್ ಮನ್ಪಲೆ ಮಾತೆರ್ಲ ಬ್ಲೆಸ್ ಮನ್ಪಲೆ ಆಯುಷ್ಯ ಆರೋಗ್ಯ ಕೊರಡ್ ಇಲ್ಲಡ್ ಮನಿಪ್ಪಂದು ಇಲ್ಲಡಿತ್ತನ್ಲ ಅವು ಮಾರ್ರೆ ಯೋ ಒಂಜಿ ಜೀವೆ ಪುನ ಎಂಚಿನನೇ ಆದಿಪ್ಪಡ್ ನಮಕ್ ಪೋಯ್ ಬೊಕ ತಿಕ್ಕುಜತ ಒವ್ವೇ ಆದಿಪ್ಪಡ್ ಬೊಕ ಎಂಚಿನನೇ ಆದಿಪ್ಪಡ್ ನಮಕ್ ಒಂಜಿ ಗಳಿಗೆಗ್ ನಮಕ್ ಹಿಂಸೆ ಜಂಡ ಕಿರಿಕಿರಿ ಜಂಡ ದಾಯ್ತನ್ಪುನೈಕ್ ಆತುಂದು ಉಂದು ಆವು ಬಟ್ ಎಂಕ್ ಒಂಜಿ ದಾದನ್ಪುನೈನ್ ಒಂಥರ ಧೈರ್ಯ ಆಂಜೋರಾಗ್ಲು ಪೂರ ಇತ್ತಂಡ ಇಲ್ಲಡ್ ಧೈರ್ಯ ಐಕೋಸ್ಕರ ಅಂದತ್ತು ಬೊಕ ನಮ್ಮವೇ ಏತಂಡ್ಲ ಅಂಚ ದಾದ ಮಾತ ಆಪುಂಡು ಗೊತ್ತುಜಿ ದೇವರ್ನ ಮಿತ್ತ್ ಬಾರ ಪಾಡ್ದೆ ಎನ್ನ ಲೈಫ್ ಫುಲ್ ತಿರ್ಗದುಂಡು ದಾದ ಮನ್ಪುನೊಂದು ಎಂಕ್ ಮಂಡೆ ಬಲಿತೊಂದಿಜ್ಜಿ ನನ್ನ ತೂಡು ದಾದ ಮಾತ ಆಪುಂಡು ಬಂದು ಯಾಲ್ನ ಇನಿ ಮಾಸ್ಕ್ ಪಾಡ್ದೆ ಬಲಿತನ ಬೊಕ ಅಕ್ಕನ್ಲ ಒಂತೆರ ಪಂಡ್ರೆ ಸರಿ ಆಯ್ಜಿ ಪಂಡ ಅಲಲ್ಲು ಪಾಪ ಇತ್ತಲ್ಲ ಸುಮಾರು ಪೊಡ್ತು ಬೊಕ ಅಜ್ಜಿಲಗ್ ಪೋಯಲ ಬೊಕ ಬಾವಲ ಚಿಕ್ಕಪ್ಪಲ ಇತ್ತೆ ಪೋಯ್ನ ಅತ್ತಿತ್ತೆ ಒಂಜಿ 11 ಗಂಟೆಗ್ ಮಿನಿ ಎತ್ತುವೆರ್ ಇಲ್ಲಡಿಗ್ ಅಂಚ ಗೈಸ್ ನಾನು ಕೊಡೊಂಜಿ ಲೋಗಡೆ ಅಂತಿಕ್ಕುವೆ ಅಯ್ನತ್ತ ಬ್ಲೆಸ್ ಮನ್ಪಲೆ ಓಕೆ ಬಾಯ್.